Hi ಮಾತೆರೆಗ್ಲ ಇನಿ ಯಾನ್ ಎನ್ನ ಅಮ್ಮನ ಇಲ್ಲಗ್ ಪೋಯಿತೆ ಇಂಚನೆ ಒಂಚೂರು ಮಸ್ತ್ ದಿನ ಆದಿತ್ತುಂಡು ಅಂಚ ಇಡೆ ಪೋದು ಬರಕಂದ್ ಇಡೆಗ್ ಪೋಯಿತೆ. ಇನಿ ಎಂಕಲ್ನ ನೇಬರ್ಲ ಪೂರ ಬೈದೆರ್ ಅಕಲ್ನ ಒಟ್ಟುಗು ಯಾನ್ ಇನಿ ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗ ಪಂದ್. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ನೆಟೆ ತೋಜುವರೆ ಆರ್ ಎಂಕಲ್ನ ನೇಬರ್ ಸೇರಿಬಾಯಿ ಪಂದ್. ಅರ್ನ ಒಂದು ಮಗೆ ಬೊಕ ರಡ್ಡ್ ಮರ್ಮಲ್ನಗುಲು ಪುಲ್ಯಲ್ಲು ಬೈದಿನಿ. ಅಗುಲು ಆಕ್ಚುಲಿ ಎಂಕಲ್ನ ಇಲ್ಲದ ಬದಿಟೆ ಇಪ್ಪುನು ಆಂಡಲ ಅಗುಲು ಫಾರಿನ್ ಬೈದಿನಿ ಅಂಚ ನಮಕ್ ತಿಕ್ಕರೆಂದ್ ಬೈದೆರ್. ಅಂಚನೆ ಯಾನ್ಲ ಒಂಚೂರು ವ್ಲಾಗ್ ಮಲ್ಪುಗ ನೆರ್ದ್ ದುಂಬುದ ಒಂಜಿ ವ್ಲಾಗ್ ಡ್ಲ ಬೈದಿತ್ತೆರ್. ಒವು ಪಂದ್ ಎಂಕ್ ಕರೆಕ್ಟ್ ನೆನಪಿಜ್ಜಿ. ಮೊಗುಲು ಇತ್ತೆ ಎನ್ನ ಅಮ್ಮನ ಆನಿವರ್ಸರಿ ಇತ್ತುಜೆರ್ ಅಂಚಾದ್ ಅವು ಆಲ್ಬಮ್ ತೂವೊಂದುಲ್ಲೆರ್. ಪಕ್ಕಿಲ್ನ ಪೂರ ಸೌಂಡ್ ಕೇಂಡದ ನಿಕುಲು ಐಟ್ ಏತ್ ಗೂಡು ಕಟ್ಟುದುಂಡು ತೂಲೆ ಪಕ್ಕಿ ಮಸ್ತ್ ಪೊರ್ಲು ತೋಜುಂಡು ತಾರೆಡ್ ಗೂಡು ಕಟ್ಟುದಿನ. ಬೊಕ ಐಕ್ಲ್ನ ಒಂಜಿ ಸೌಂಡ್ ನಮಕ್ ಕಾಂಡೆ ಲಕ್ಕೊಂದು ಬನ್ನಗ ಇಂಚ ಸೌಂಡ್ ಕೇಂಡ ಮಸ್ತ್ ಖುಷಿ ಆಪುಂಡು. ಮೂಡ್ ಪೂರ ನಮನ ಔಟ್ ಆದಿತ್ತುಂಡಲ ಫ್ರೆಶ್ ಆಪ ನಮ ಅಂಚ ತೂವರೆಗ್ಲ ಮಸ್ತ್ ಶೋಕ್ ತೋಜುಂಡು ತೂಲೆ. ಐಕೋಸ್ಕರ ನಿಕಲ್ನೊಟ್ಟುಗುಲ ಶೇರ್ ಮಲ್ಪುಗ ಪಂದ್ ಪಕ್ಕಿದ ಗೂಡು ಪೂರ ಶೇರ್ ಮಲ್ತಿನಿ. ಎಂಕುಲು ಕಿರೆಂಗರ್ ಪೋಡು ಪಂದುಲ್ಲ ಅಂಚ ಮಾಮಿ ಪೂರ ಬೂರು ಕುತ್ತೊಂದುಲ್ಲೆರ್. ಕಿರೆಂಗ್ ಉಂಡ ಇಜ್ಜ ಗೊತ್ತುಜ್ಜಿ ತೂವೊಡು. ತೂದು ಬೊಕ್ಕ ಇತ್ತುಂಡ ಗರ್ಪೊಡು ಇಜ್ಜಿಂಡ ಗರ್ಪುಜ. ಬೂರು ತೂಲೆ ಮಸ್ತ್ ಕಾಡ್ದ ಲೆಕ್ಕನೆ ಬುಲೆದುಂಡು ಕಿರೆಂಗ್ ಉಂಡ ಇಜ್ಜ ಗೊತ್ತುಜ್ಜಿ. ಆತುಜಿ. ಕಿಂಜ ಬೇರ್ ಕಿಂಜ ಕಿಂಜ ಉಂಡು ಅಲ್ಲ ಮೂಲು ಇಂಚಿಡು ಒಂಜಿ ಕಿಂಜ ಮಲ್ಲ ನನ್ನನೆ ಆವೊಡು. ಆಲೂಲ್ ಮಲ್ಲ ಒಂಜಿ. ಅವು ಕಿಂಜನೆ ಉಂಡಿ ಒಂತೆ ದಿನ ಬುಡ್ದೆ ಕರ್ಪುಗ ಅಂಚಿದ. ಎಂತುಲೆ ಇಂಚ ಒಂಜಿ ಡಬ್ಬೊಗು ಅಡಿಟ್ ಪೇಪರ್ ಪಾಡ್ದೆ. ಪೇಪರ್ ಪಾಡ್ದು ನೆಕ್ಕ್ ಇತ್ತೆ ಮುಂಚಿ ಪಸೆ ಇಪ್ಪರೆ ಬಲ್ಲಿ ನೆಟ್ ನೀರ್ದ ಪಸೆ ಪೂರ ಇಪ್ಪರೆ ಅಲ್ಲಿ ಅವೆನ್ ಪೂರ ಕ್ಲೀನ್ ಮಲ್ತುದು ತೊಟ್ಟು ದೆತ್ತುದು ಇಂಚ ಮುಂಚಿನ್ ಪಾಡ್ದು ಗೆತೊನು ಉಂದು ಪೂರ ಮುಂಚಿ ಉಂಡತೆ ಇಂಡ ಸುಮಾರು ಮುಂಚಿ ಉಂಡು ಪಾಡ್ದು ಗೆತೊನು ಯಾನ್. ತೂಲೆ ಪೂರ ಮುಂಚಿ ಅನ್ನ ನೆಕ್ ಪಾಡುಂಟೆ ಡಬ್ಬ ತುಂಬಾಂಡು. ಇತ್ತೆ ನೆತ್ತ ಮಿತ್ತ್ ಒಂಜಿ ತೆನ್ ಪೇಪರ್ ದೀಪೆ ಅಡಿಟ್ ಒಂಜಿ ಪೇಪರ್ ಪಾಡ್ದೆ ಬೊಕ್ಕ ಮುಂಚಿ ಪಾಡ್ದು ನೆತ್ತ ಮಿತ್ತ್ ಪೇಪರ್ ದೀದ್ ಬಾಯಿ ಮುಚ್ಚುವೆ. ದಾಯೆಗ್ ಪಂಡ ನೆಟ್ ಏನಲ ಒಂಚೂರು ನೀರ್ದ ಪಸೆ ಇತ್ತುಂಡ ಆ ಪೇಪರ್ ಒಯ್ತೊಂದು ಉಂಡತೆ. ಟಿಶ್ಯೂ ಇತ್ತುಂಡ ಟಿಶ್ಯೂಲ ದೀವೊಲಿ ಒಯ್ತುಂಡ ನಮಕ್ ಉಂದೊಂಜಿ ಮುಂಚಿ ಕಂತಿನ ಫ್ರಿಡ್ಜ್ ದೀಯಡ ಒಂಜಿ ತಿಂಗೊಲು ಮುಟ್ಟಲ ಹಾಲಾಪುಜಿ ಇಂಚ ದೀನ. ನಮ ಡೈರೆಕ್ಟ್ ಆದ್ ದೀಯಂದಾಂಡ ನೆಟ್ ಪಸೆ ಬರ್ಪುಂಡು ನೀರ್ದ ಪಸೆ ಬತ್ತಿನ ರಪ್ಪ ಹಾಲಾಪುಂಡು ಮುಂಚಿ ಮಸ್ತ್ ದಿನ ದೀವರೆ ಆಪುಜಿ. ಯಾನೊಂದು ಸಂತ್ರೆಡ್ ಕಂತಿನ ಅತೆ ಅಂಚಾದ್ ಸುಮಾರ ತಿಕ್ಕುದಿತ್ತುಂಡು ಪಾಲ್ಗ್. ಯಾನ್ಲ ಎನ್ಯ ಮಸ್ತ್ ಕಮ್ಮಿಡ್ ತಿಕ್ಕುಂಡ ತಪ್ಪುನ ಜಾಸ್ತಿ ಕಂದಿತ್ತೆ. ಇತ್ತೆ ಐಕ್ ಪೇಪರ್ ಪಾಡ್ದು ಬಾಯಿ ಮುಚ್ಚುವೆನ್. ತೂಲೆ ಪೇಪರ್ ಪಾಡಿಯತೆ ಪೇಪರ್ ಪಾಡ್ದು ಇಂಚ ಉಂದು ಬಾಯಿ ದೀದ್ ಬುಡ್ನಾಂಡ್. ನೆನ್ ಇತ್ತೆ ಫ್ರಿಡ್ಜ್ ದೀಪೆ. ಮಸ್ತ್ ದಿನ ಒರಿ ಉಂಡು ಮುಂಚಿ ದಾಲ ಹಾಲಾಪುಜಿ. ಮಸ್ತ್ ದಿನ ನಿಕ್ಲೆಗ್ ಇಂಚ ಉಂದೆನ್ ಸ್ಟಾಕ್ ಮಲ್ತ್ ದೀವೊಲಿ ಮುಂಚಿ ದಾಲ ಹಾಲಾಪುಜಿ. ಇಜ್ಜಿಂದಾಂಡ ನೀರ್ದ ಪಸೆ ತಗದು ಇತ್ತೆ ತಿರ್ತುಡಿತ್ತೇನ ಕಾಯಿ ಮುಂಚಿ ಪೂರ ಕುರಿದ್ ಪೋಪುಂಡು. ಐಕೋಸ್ಕರ ಯಾನ್ ನಿಕಲೆಗ್ ಒಂಜಿ ಟಿಪ್ಸ್ ಪನ್ನಿ ನಿಕುಲು ಇಂಚ ಒರ ಟ್ರೈ ಮಲ್ತ್ ತೂಲೆ. ಇಂಚನೆ ಯಾನ್ ಕೊತ್ತಂಬರಿ ಸೊಪ್ಪುನ ದೀವರೆ ಆಪುಂಡು ಅವೆನ್ನ ತೋಜಾವೆ. ಇತ್ತೆತ್ತಲೆ ಒಂದೊಂಜಿ ಡಬ್ಬ ಉಂಡು ನೆಕ್ಲ ಇಂಚ ಪೇಪರ್ ಪಾಡುವೆ ತಿರ್ತದೆ ಪೇಪರ್ ಪಾಡ್ದು ಕೊತ್ತಂಬರಿ ಸೊಪ್ಪುನು ದೀಪ ನೆಟ್ ಇಂಚ ತುಲೆ ಪೂರ ಕೊತ್ತಂಬರಿ ಸೊಪ್ಪು ಪಾಡ್ದಲ ಒಂದಿತ್ತೆ ಪೇಪರ್ ಕವರ್ ಮಲ್ತದು ಮಿತ್ರಲ ಕವರ್ ಮಲ್ಪಲೆ ಪೇಪರ್ಡ್ ಬೊಕ್ಕ ಬಾಯ್ದಿದ್ದು ಟೈಟ್ ಬಾಯ್ದಿರೋಡು ಬಾಯ್ದಿದ್ದು ಒಂದಿನ ಫ್ರಿಜ್ ದಿನ ಮಸ್ತ್ ದಿನ ಮಂಜೊಲ್ಲಾಪು ಜೀರೆ ಫ್ರೆಶ್ ಅದು ಮಸ್ತ್ ದಿನ ಉಂಡು ಹೊರ ಟ್ರೈ ಮಲ್ಪಲೆ. ಇತ್ತೆ ನಿಕಲೆ ಮಿರ್ಚ್ ಪಕೋಡ ಇಂಚ ಮಲ್ಪುನ ಪಂದ್ ತೋಜಾವೆ. ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲು ಒರ ಟ್ರೈಲ ಮಲ್ಪುಲೆ. ನೆಕ್ಕ್ ಬೊಕ್ಕ ಸ್ಟಫಿಂಗ್ ಬೇತೆ ಬೇತೆ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತ್ಂಡ ಸ್ಟಫ್ ಮಲ್ಪರೆ ಆಪುಂಡು. ಯಾನ್ ತೂಲೆ ವೆಜಿಟೇಬಲ್ದ ಸ್ಟಫ್ ಮಲ್ದೆ. ತೂವರೆಗೆ ಶೋಕ್ ತೋಜುಂಡು ತೂಲೆ. ಅಂಚನೆ ಟೇಸ್ಟ್ಲ ಸೂಪರ್ ಇಪ್ಪುಂಡು. ಇಂಚಲ ನಿಕುಲು ಒರ ಟ್ರೈ ಮಲ್ತುದು ತೂವೊಲಿ. ಯಾನ್ ಒಂಜಿ ಎಲೆಡ್ಮ ಮುಂಚಿಗೆ ತೊಂದೆ ನೆತ್ತ ಕಲರ್ ತೂಲೆ ಮಸ್ತ್ ಶೋಕು ಉಂಡತೆ ಕಲರ್. ಆಂಡ ಉಂದು ಆತೆ ಖಾರಲ ಉಂಡು ದಾಲ ಮಸ್ತ್ ಚಪ್ಪೆ ಮುಂಚಿ ಅತ್ತ್. ಇತ್ತೆ ಉಂದೆನ್ ಕಟ್ ಮಲ್ಪೊಡು. ಒಂಜಿ ಸೆಂಟರ್ಡ್ ಇಂಚ ಕಟ್ ಮಲ್ಪುಲೆ. ಕಟ್ ಮಲ್ತಾದ್ ನೆತ್ತ ಉಲಯಿಡ್ ಇತ್ತಿನ ಬಿತ್ತ್ ಪೂರ ಗೆಪ್ಪುಲೆ. ದಾಯೆಗ್ ಪಂಡ ಬಿತ್ತ್ ಇತ್ತ್ಂಡ ಮಸ್ತ್ ಖಾರ ಆಪುಂಡು. ಕೆಲವು ಮುಂಚಿ ಒಂತೆ ಖಾರ ಆತ್ ಇಪ್ಪುಜಿ, ಕೆಲವು ಖಾರ ಇಪ್ಪುಂಡು. ಅಂಚಾದ್ ಬಿತ್ತ್ ಪೂರ ಗೆತ್ತುದು ನೆಕ್ಕ್ ಸ್ಟಫ್ ಮಲ್ಪೊಡಾಪುಂಡು. ಯಾನ್ಲ ನೆತ್ತ ಪೂರೆತ ಬಿತ್ತ್ ಗೆತ್ತೊನ್ನುವೆ ಸುರುಟು. ಇಜ್ಜಿಂಡ ನಮ ಸ್ಟಫಿಂಗ್ ಜಿಂಜಾಯಿ ಬೊಕ್ಕಲ ಫ್ರೈ ಆಯಿ ಬೊಕ್ಕ ಖಾರೊಡು ತಿನ್ರೆ ಆಪುಜಿ ಕೆಲವು ಸರ್ತಿ. ಇಂಚ ಪೂರ ಗೆಪ್ಪುಲೆ. ಐಟ್ ವೈಟ್ ಕಲರ್ದ ಬುಂಡು ಉಂಡು ಅತೆ ಉಲಯಿಡ್ ಅವು ಪೂರ ದೆತ್ತುದು ಬೊಕ್ಕ ಸ್ಟಫ್ ಮಲ್ಪುಲೆ. ಅದಗ ಆತ್ ಖಾರ ಆಪುಜಿ ನಮಕ್. ಇಜ್ಜಿಂದಾಂಡ ಖಾರ ಮಸ್ತ್ ನಮ ಎಡ್ಡೆ ಎಡ್ಡೆ ಸ್ಟಫ್ ಮಲ್ತ್ ಮಲ್ತುದ್ಲ ಮಸ್ತ್ ಖಾರ ಆಂಡ ಖಾರ ಬೋಡಿಪ್ಪುಂಡು. ಆಂಡ ಟೇಸ್ಟ್ ಎಡ್ಡೆ ಆಪುಜಿ. ಅದಗ ನಮಕ್ ತಿನ್ರೆಗ್ಲ ಮನಸ್ ಆಪುಜಿ. ರಡ್ಡ್ ಐತನ ಕ್ಲಿಯರ್ ಆದ್ ನಿಗಲೆಗ್ ತೋಜ ಅಂಚನೆ ಪೂರ ಇತ್ತೆನ್ನ ಕ್ಲಿಯರ್ ಆದ್ ಗೇದೆ ತೂಲೆ. ಇತ್ತೆ ನೆಕ್ಕ್ ಸ್ಟಫಿಂಗ್ ರೆಡಿ ಮಲ್ಪುವೆ. ಫಸ್ಟ್ ಯಾನ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದೆ. ಎಣ್ಣೆ ಚೂರು ಬೆಚ್ಚ ಆವಡ್. ನೆಕ್ಕ್ ಯಾನ್ ಬಡಿ ಸೊಪ್ಪು ಪಾಡಿಯೆ. ಐಡ್ ಬೊಕ್ಕ ಕಟ್ ಮಲ್ತಿತ್ತಿನ ಇತ್ತೆ ನೆಕ್ಕ್ ನೀರುಳ್ಳಿ ಪಾಡೊಂದುಲ್ಲೆ. ನಿಕ್ಲು ಬೇತೆ ವೆಜಿಟೇಬಲ್ ಲ ಯೂಸ್ ಮಲ್ಪೊಲಿ, ಉಂದೆ ಮಲ್ಪೊಡು ಪಂದಿಜ್ಜಿ. ಯಾನ್ ನೆಡ್ ದುಂಬೊಂಜಿ ರೆಸಿಪಿ ಮಲ್ದೆ ಪನ್ನೀರ್ ಪಾಡ್ದು. ಅವ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಬೊಕ್ಕ ನಾನ್ ವೆಜ್ ಲ ಮಲ್ಪರೆ ಆಪುಂಡು. ಚಿಕನ್ ಕೀಮಾ ಮಲ್ತುದು ಅವೆನ್ ಇಂಚನೆ ಚೂರು ಫ್ರೈ ಮಲ್ತುದು ಪಾಂಡಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಒರ ಟ್ರೈ ಮಲ್ತ್ ಬೋಡಾಂಡ ತೂಲೆ ನಿಕುಲು. ಅಂಚನೆ ಕಟ್ ಮಲ್ತಿತ್ತಿನ ಯಾನ್ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆ. ಚೂರು ಪೊರ್ತು ಕ್ಯಾಪ್ಸಿಕಮ್ ಲ ಇಂಚನೆ ಫ್ರೈ ಮಲ್ಪುಗ. ಇತ್ತೆ ಕಟ್ ಮಲ್ತಿತ್ತಿನ ಕ್ಯಾರೆಟ್ ಪಾಡೊಂದುಲ್ಲೆನ್. ಜೋಕುಲು ಪೂರ ಒರೊರ ವೆಜಿಟೇಬಲ್ ತಿನ್ರೆ ಅಕಲೆಗ್ ಇಂಚನೆ ನಮ ಮಲ್ತ್ ಕೊರ್ಂಡ ಇಷ್ಟ ಆಪುಜತೆ. ಇಂಚ ಸ್ಟಫ್ ಮಲ್ತ್ ಕೊರೊಡು. ಅಕಲ್ನ ಬಂಜಿಗ್ಲ ಪೋಪುಂಡು. ಬೊಕ್ಕ ವೆಜಿಟೇಬಲ್ ತಿನ್ಲಕಲ ಆಪುಂಡುದೆ ತಿನರೆ ಕೇನಂದಿನಕಲೆಗ್. ಅಂಚಾದ್ ಇಂಚಲ ಒರ ನಿಕಲೆಗ್ ಟ್ರೈ ಮಲ್ತುದು ತೂವೊಲಿ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡ್ವೆ ನೆಕ್ಕ್. ಮಸ್ತ್ ಈಸಿ ಉಂಡು ರೆಸಿಪಿ ದಾಲ ಬಂಗ ಇಜ್ಜಿ. ಚೂರು ಟೈಮ್ ತಾಗುಂಡಾತೆ. ಇತ್ತೆ ಮಂಜೊಲ್ದ ಪುಡಿ ಪಾಡುಂಡೆ ಚೂರು. ಬೊಕ ಒಂಚೂರು ಗರಂ ಮಸಾಲ ಪೊಡಿ ಪಾಡೊಂಡೆನ್. ಮಿಕ್ಸ್ ವೆಜಿಟೇಬಲ್ ಪೂರ ಪಾಡುವತುಲೆ ಅಂಚ ಗರಂ ಮಸಾಲನೆ ಅತ್ತ್. ಅಂಚ ಒಂಜಿ ವೆಜ್ ಮಸಾಲನೆ ಪಾಡೊಂಡೆ ಯಾನ್. ದಾಯೆಗ್ ಪಂಡ ನೆಕ್ಕ್ ಜಾಸ್ತಿ ಖಾರ ಮಲ್ಪರೆ ಬಲ್ಲಿ. ಅಂಚಾದ್ ಮುಂಚಿದ ಪೊಡಿ ಪಾಡೊಂಜಿ ಯಾನ್. ಜಾಸ್ತಿ ಖಾರ ಆಂಡ ಟೇಸ್ಟೇ ಹಾಳಾಪುಂಡು ಐಕೋಸ್ಕರ. ಇತ್ತೆ ಉಂದು ಪೂರ ಸರಿಯಾದ್ ಮಿಕ್ಸ್ ಆತುಂಡು ತೂಲೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪೊಲಿ. ರೆಡಿ ಆತುಂಡು. ಮಸ್ತ್ ಬೇಯ್ತುದ್ ಪೂರ ಇಪ್ಪರೆಲ ಬಲ್ಲಿ ತರಕಾರಿ. ಹದಾಟ್ ಬೇಯೋಡು. ದಾಯೆಗ್ ಪಂಡ ಉಂದು ಪೂರ ಹದಟ್ ಬೇಯ್ಂಡನೆ ನೆತ್ತ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ಮಸ್ತ್ ಬೇಯ್ತ್ ಪೋರೆ ಬುಡೊಡ್ಚಿ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುವೆನ್. ಇತ್ತೆ ಮಿರ್ಚಿಗ್ ಸ್ಟಫ್ ಮಲ್ಪುಗ ನಮ. ಮಸ್ತ್ ಬೇತೆ ಬೇತೆ ವೆರೈಟಿದ ವೆಜಿಟೇಬಲ್ ಲ ಪಾಡೊಲಿ. ಅಂಚನೆ ಪನ್ನೀರ್ ಪಾಡೊಲಿ, ಚಿಕನ್ ಪಾಡೊಲಿ. ಬೇತೆಲ ಟೈಪ್ ಪೂರ ಸ್ಟಫ್ ಮಲ್ತುದು ಉಂದು ಫ್ರೈ ಮಲ್ಪರೆ ಆಪುಂಡು. ಮಿರ್ಚಿ ಪಕೋಡ ಮಸ್ತ್ ಟೈಪ್ ಮಲ್ಪರೆ ಆಪುಂಡು. ಯಾನ್ ಇನಿ ವೆಜಿಟೇಬಲ್ ಮಲ್ಪುಗ ಪಂದ್ ವೆಜಿಟೇಬಲ್ ಮಲ್ತ್ ತೋಜೊಂದುಲ್ಲೆ. ಬೊಕ್ಕ ಸಿಮ್ಲಾ ಮಿರ್ಚಿ ಇಪ್ಪುಂಡು ತೂಲೆ ಐಕಾಂಡ ನಮ ಇಂಚನೆ ಸ್ಟಫ್ ಮಲ್ತ್ಂಡ ಅವು ಖಾರ ಇಪ್ಪುಜಿ. ಉಂದು ಪೂರ ಮುಂಚಿ ಕೆಲವು ಖಾರ ಇಪ್ಪುಂಡು, ಕೆಲವು ಖಾರ ಇಪ್ಪುಜಿ. ಅಂಚದ ನಮ್ಮ ಬಿತ್ತಿಗೆ ಪಂದೆ ಪಾಡಿ ಅಂದಂಡ ಅವು ಖಾರ ಆಪುಂಡು ತಿನ್ರೆಗ್ ಮಸ್ತ್ ಬಂಗ ಆಪುಂಡು. ಇಂಚ ಸ್ಟಫ್ ಮಲ್ಪಲೆ ಫುಲ್ ಪ್ಯಾಕ್ ಆವಡು ಉಂದು ಮಿರ್ಚಿ ಪೂರ. ಪೂರೆನ್ ಅಂಚನೆ ಸ್ಟಫ್ ಮಲ್ತದು ದೆತೊನುವೆನ್ ತುಲೆ ರೆಡಿ ಉಂಡು. ಇತ್ತೆ ಉಂದು ಸ್ಟಫ್ ಮಲ್ತದು ಒಂಜಿ ಸೈಡ್ ಡಿಪ್ಪಡ್ ನೆಕ್ಕ್ ಇತ್ತೆ ಡಿಪ್ ಮಲ್ಪರೆಗ್ ನಮಕ್ ಬೇಸನ್ದ ಬ್ಯಾಟರ್ ಬೋಡು ಅವೆನ್ ರೆಡಿ ಮಲ್ತೊಂದುಲ್ಲೆ. ಒಂಜಿ ಕಪ್ ದಾತ್ ಯಾನ್ ಬೇಸನ್ ಕಡಲೆ ಹಿಟ್ಟು ಪಾಡ್ದ್ ಗೆತೊಂದೆ. ನೆಕ್ಕ್ ಒಂತೆ ಅರ್ಧದಾತ್ ಮೈದಾ ಪಾಡ್ದುಲ ಪಾಡೊಲಿ ಯಾನ್ ಪೂರ ಕಡಲೆ ಹಿಟ್ಟೇ ದೆತೊಂದೆ. ಚೂರು ಮಂಜೊಲ್ದ ಪೊಡಿ ಪಾಡೊಂಡೆ ನೆಕ್ಕ್. ಬೊಕ ಒಂಚೂರು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಜಾಸ್ತಿ ಪಾಡೊಂಜಿ ಕಡಲೆ ಹಿಟ್ಟು ಬೋಡಾಯಿನಾತ್ ಬೊಕ ರುಚಿಗ್ ಬೋಡಾಯಿನಾತ್ ಉಪ್ಪು. ಉಂದು ಹಿಟ್ಟು ಏತ್ ಹದಗ್ ಬೋಡತೆ ಆತ್. ಬೊಕ ಒಂಚೂರು ಕಸೂರಿ ಮೇಥಿ ಪಾಡೊಂದುಲ್ಲೆ. ಉಂದು ಪಾಡ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಉಂದೆನ್ ಒರ ಮಿಕ್ಸ್ ಮಲ್ತುದು ಬೊಕ ಒಂತೆ ನೀರು ಪಾಡ್ದು ಹಿಟ್ಟು ಹದ ಮಲ್ಪೊಡು. ಹಿಟ್ಟು ಮಾತ್ರ ಮಸ್ತ್ ದಪ್ಪ ಇಪ್ಪೊಡು. ಒಂಜಿ ಗ್ಲಾಸ್ ನೀರು ಗೆತೊಂದೆ ಒಂತೊಂತೆನೆ ನೀರು ಪಾಡ್ದು ಯಾನ್ ಹಿಟ್ಟು ಹದ ಮಲ್ಪುವೆ. ಉಂದು ಹಿಟ್ಟು ಮಸ್ತ್ ನೀರಾಂಡ ಉಂದು ಎಡ್ಡೆ ಆದ್ ಆಪುಜಿ. ಹಿಟ್ಟು ಹದ ಆತುಂಡು ಒಂಚ ಕನ್ಸಿಸ್ಟೆನ್ಸಿ ಬೋಡು ತೋಜಾವೆ. ಇತ್ತೆ ಚೂರು ನೀರು ಒರಿದುಂಡ್ಲ ಬೊಕ ಪೂರ ನೀರು ಪಾಡ್ದೆ ಇಂಚ ದಪ್ಪನೆ ಇಪ್ಪೊಡು. ಇತ್ತೆ ಸ್ಟಫಿಂಗ್ ಮಲ್ತಿತ್ತಿನ ಮಿರ್ಚಿ ನೆಕ್ಕ್ ಪಾಡೊಡಾಪುಂಡು. ಒಂಜೊಂಜಾದ್ ಯಾನ್ ನೆಕ್ಕ್ ಪಾಡ್ವೆ ತೂಲೆ. ಯಾನ್ ಪೂರ ಒರಾನೆ ಪಾಡುಜಿ. ಒಂಜೊಂಜನೆ ಡಿಪ್ ಮಲ್ತುದು ಬೊಕ್ಕ ಒಂಜೇನ್ ಮಲ್ಪುವೆ. ದಾಯೆ ಪಂಡ ಅವು ಮಲ್ತಿನ ಕರೆಕ್ಟ್ ಬರೋಡು ಇಜ್ಜಿಂದಾಂಡ ಕರೆಕ್ಟ್ ಆಪುಜಿ. ಒಂಜೊಂಜಿ ಕಡೆಟ್ ಹಿಟ್ಟು ತಾಗುಜಿಂಡ ಸರಿ ಆಪುಜಿ. ಇಂಚ ಕನ್ಸಿಸ್ಟೆನ್ಸಿ ಇಪ್ಪೊಡು. ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ದೀತೆ. ಎಣ್ಣೆ ಬೆಚ್ಚ ಒಂದ್ ಬೈದುಂಡು ತುಲೆ. ಇತ್ತೆ ಐಕ್ ಪಾಡುವೆ ಉಂದೆನ್. ಚೂರು ಮಿತ್ತುಗ್ ಇಂಚ ಎಣ್ಣೆ ತೇತೊಂದಿಪ್ಪುಲೆ. ಕರೆಕ್ಟ್ ಆದ್ ಫ್ರೈ ಪೂರ ಶೋಕ್ ಆಪುಂಡು ಪಂದ್. ಬೊಕ ಗೆಪ್ಪರೆಗ್ಲ ಈಸಿ ಆದ್ ಬರ್ಪುಂಡು ತುಲೆ. ದಾಲ ಉಂದಾಪುಜಿ. ಎಡ್ಡೆಡ್ ಕಾಯುಂಡ್ಲ. ಪೂರ ಸೈಡ್ ಲ ಸ್ಲೋ ಫ್ಲೇಮ್ ದಿಲೆ ಗ್ಯಾಸ್ ಮಸ್ತ್ ಫಾಸ್ಟ್ ದಿವೊಡ್ಚಿ. ಒರಾನೆ ನಮ್ಮ ಕಡಲೆ ಹಿಟ್ಟು ಕಾಯುಂಡು ಮುಂಚಿ ಎಡ್ಡೆಡ್ ಫ್ರೈ ಆದಿಪ್ಪುಜಿ. ಅಂಚಾದ್ ಅಂಚೆ ಇಂಚಿ ಕರೆಕ್ಟ್ ಫ್ರೈ ಮಲ್ತೊನೊಡು. ಅಂಚನೆ ಕುಡೊಂಜಿ ಸರ್ತಿಲ ರಡ್ಡ್ ಪಾಡಿಯೆ ಯಾನ್. ತುಲೆನ ಮಿರ್ಚಿ ಪಕೋಡ ರೆಡಿ ಆತುಂಡು. ತೂವನಗನೆ ಬಾಯಿಡ್ ನೀರು ಬರ್ಪಿನ ಅಂಚ ಉಂಡು. ಆತ್ ಶೋಕ್ ಟೇಸ್ಟ್ ಲ ಇಪ್ಪುಂಡು. ಬೊಕ್ಕ ನಿಕುಲು ಒರ ಇಂಚ ಟ್ರೈ ಮಲ್ತುದು ತೂಲೆ. ಉಂದು ಇಂಚನೆ ಸ್ನಾಕ್ಸ್ ಆದ್ಲ ತಿನ್ರೆ ಆಪುಂಡು. ಬೊಕ ನಮ ಒಣಸ್ದ ಟೈಮ್ ಡ್ಲ ಉಂದೆನ್ ತಿನ್ರೆಗ್ ಆಪುಂಡು. ಕೈಪು ಪೂರ ಒಂಜಿ ಆತ್ ಟೇಸ್ಟ್ ಇಜ್ಜಿಂದಾಂಡ ಉಂದೆನ್ಲ ಒರ ಟ್ರೈ ಮಲ್ಪರೆ ಆಪುಂಡು. ಇತ್ತೆ ಒಂಜಿ ನಿಕಲೆಗ್ ಕಟ್ ಮಲ್ತುದ್ಲ ತೋಜಾವೆ ಎಂಚ ಆತುಂಡು ಪಂದ್. ಸ್ಟಫಿಂಗ್ ಎಂಚ ಉಂಡು ಉಲ ಎಡ್ತುಂದು ತೋಜಾವೆ ತೂಲೆ. ತೂವರೆಗ್ಲ ಮಸ್ತ್ ಶೋಕ್ ಉಂಡತೆ. ಆತೆ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ಪುಲೆ. ನಿಕಲ್ನ ಎಂಚ ಆಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಉಂದು ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಲ ಮಲ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.